ಪಟ್ಲ ಫೌಂಡೇಶನ್ ದಶಮಾನೋತ್ಸವ ಕಾರ್ಯಕ್ರಮ ಬೋಲ್ಪುದ ತಿಂಡಿ ಆದಿಪ್ಪಡು ಮಧ್ಯಾಹ್ನದ ವನಸ್ಸು ಬಯ್ಯದ ಚಾ ಕಾಫಿ ತಿಂಡಿ ಬಹಳ ಒಂಜಿ ಅಚ್ಚುಕಟ್ಟಾದ ರುಚಿಕರವಾದ ಒಂಜಿ ವ್ಯವಸ್ಥೆ ನಡ್ತೊಂದುಂಡು. ಅಂಚನೆ ಈ ಕಾರ್ಯಕ್ರಮಗ್ ಸಿಟಿ ಫ್ರೆಂಡ್ಸ್ ಮಾಣಿದ ಜಗದೀಶ್ ಜೈನ್ ಮಾಣಿ ಮೇರ್ ಬೈದೇರ್ ಆಡ ಒಂಜಿ ಪಾತೆರ್ಗ ಸರ್ ನಮಸ್ತೆ. ನಮಸ್ತೆ. ಪಂಡ್ಲೆ ಈ ಒಂಜಿ ಸಂಭ್ರಮಡ್ ಬೋಲ್ಪುಡ್ದು ತಿಂಡಿ ಮಧ್ಯಾಹ್ನದ ವನಸ್ಸು ಬಹಳ ಒಂಜಿ ಗೌಜಿಡ್ ನಡ್ತೊಂದುಂಡು. ಈ ಪಟ್ಲ ಫೌಂಡೇಶನ್ ಯಾನೊಂದು 3ನೇ ವರ್ಷ ಬರ್ಪಣಿ ಈ ಕಾರ್ಯಕ್ರಮಕ್ಕೆ. ಈ ವರ್ಷ ಕಂಡಾಬಟ್ಟೆ ಜನಕ್ಕಲಿನ ಇದು ಬಾರಿ ವ್ಯವಸ್ಥೆ ಮಲ್ತದೇರು. ಮೂಲು ದಶಮಾನೋತ್ಸವಗ್ ಬಗೆ ಬಗೆತ್ತ ತಿಂಡಿಲಿನ ಕೊರ್ಪಿದೇರು ದಯ ಪಂಡ ಖಾಲಿ ವನಸಂದ ಹತ್ತೊಂದು ಒಂದೊಂಜಿ ತಮ್ಮನದ ವನಸದಲ್ಲೇ ಕಂಡು ಕಮ್ಮಿಟ ಒಂಜಿ 10-15 ಐಟಮ್ ಮಕ್ಕಳು ನೀವು ಉಣ್ಣೆಸ ಬಲಸೊಂದುಳ್ಳೇರು. ವಾ ಒಂಜಿ ರುಚಿಕ್ ದಾಲ A to Z ದಾಲ ಪನೇರೇಜಿ ಅಚ್ಚುಕಟ್ಟ ಆಯ್ನಂಚಿನ ಆತ್ ಸವಿರುಚಿ ಆಯ್ನಂಚಿನ ಒಂಜಿ ತಿಂಡಿ ತೆನಸಲು ಸಾಧಾರಣ ಒಂಜಿ 60 ಜನ ಬಣಸಿಗೆ ತಯಾರು ಮಲ್ತೊಂದುಳ್ಳೇರು. ಮೊಕಲ್ನ ಲೆಕ್ಕಾಚಾರದ್ದು ನನಲ ಮಿತಿ ಮೀರ್ದು ಜನ ಬರೋದುಂಡು. ಐಕ್ ತಕ್ಕ ಒವೇ ಒಂಜಿ ವ್ಯವಸ್ಥೆಗೆ ತೊಂದರೆ ಆರೆ ಬಲ್ಲಿ ಬತ್ತನಾಗ ವನಸ್ಸಿಗೆ ತೊಂದರೆ ಆರೆ ಬಲ್ಲಿ ಬಂಡದು ಬೊಕ್ಕತ್ ನನಲ ತಯಾರು ಮಲ್ತೊಂದುಳ್ಳೇರು. ದಯ ಬಂಡ ಬತ್ತನಕ್ಲು ಬದಿ ಬಂಜಿಗೆ ಬೋಯರೆ ಬಲ್ಲಿ ಬಂಡದು ಅಂಚೆ ಬಂಡದ ಖಾಲಿ ವನಸದ ಒಂಜಿ ಭಾವನೆ ರತ್ತು ಒಂಜಿ ತಮ್ಮನದ ವನಸದಲ್ಲ ಕೊಂಡು ಈ ಪಟ್ಲ ಫೌಂಡೇಶನ್ ನಮ್ಮ ಅಧ್ಯಕ್ಷರನ್ನ ಈ ವ್ಯವಸ್ಥೆ ಅನ್ನೋದು ಏತ್ತು ಕೊಂಡಾಡ್ನಲ್ಲ ಯಾರುಜಿ ಬೊಕ್ಕ ಒಂಜೆ ಅತ್ ರಂಗ ಕಲಾವಿದರು ಮಾತಾ ನಮನೆದಕ್ಲೆಲ್ಲ ಗುರುತಿಸ ಒಂದುಳ್ಳೇರು. ಮಾತಾ ನಮನೆದ ಜನಕ್ಲೆಗ್ಲ ತೊಗಸಾಯ್ ನಂಜಿನ ವನಸ್ಸನ್ನು ಕೊರತು ಬಂಜಾರ ಒಂಜಿ ತೃಪ್ತಿದಾಯಕವಾಯಿನಂಜಿ ವನಸ್ಸನ್ನು ಕೊರತು ಖುಷಿ ಮಲ್ತೊಂದುಳ್ಳೇರು. ಮುಂದೆ ಎಂಕ್ಲೆಗೆ ಪನಿಯರ ಸಂತೋಷ ಬೊಕ್ಕ ಮಕ್ಕಳು ಮಾತೆಲ್ಲ ಈತ ಜನ ವನಸ್ಸಿಗೆರ್ಲ ಅಕಲ್ನ ಒಂಜಿ ಶಕ್ತಿ ಮೀರ್ದು ಬೇನೊಂದುಳ್ಳೇರು. ದಯ ಪಂಡ ಜನ ಮಿತಿ ಮೀರ್ದು ಬಾತದ ಆತುಂಡು ಅಂಡ್ ಏರೆಗ್ಲ ವ್ಯವಸ್ಥೆಗೆ ಕೊರತೆ ಆತಿಜಿ ಬೊಡೆನಾತ್ ತಿಂಡಿ ತೆನಸಲುಲ್ಲ ಸವಿರುಚಿ ಆಯ್ನಂಚಿನ ತಿಂಡಿ ತೆನಸಲು ಸಿಹಿ ತಿಂಡಿಲು ಬಾರಿ ಉತ್ತಮ ರೀತಿಯಲ್ಲಿ ಕೊಡ್ತೇರು. ಮನಸ್ಸು ಮಲ್ಪನಕ್ಲೆಗ್ಲ ದಾಲ ತೊಂದರೆ ಆತಿಜಿ ಬರ್ಸ ಅಂತೂ ಬತದನ್ನೇ ಇಜ್ಜಿ ಅಂಚ ಏನ್ ಹಿಡ್ದಾರ ಬಂಜಾರ ಒಂತೇರು ಮಾತೇರೆಗ್ಲ ತೃಪ್ತಿ ಉಂಡು. ಧನ್ಯವಾದ.